ಬ್ಲ್ಯಾಕ್ ಬಾಲ್. ಮುಂದೆ ಸೌಂಡ್ ಗೆದ್ದು ಡೆಕ್ಕಡ್ದಲ್ಲ ಕಲ್ತುಂಡು, ಸೆಕ್ಸ್ ಸೌಂಡ್ ಲೆಕ್ಕ. ಯಾರ್ ಮಲ್ ಯೋ. ಆಲ್ ರೈಟ್ ಗೈಸ್, ಎಂಚಲ್ ಅವ್ರು ಮಾತಾಡಲ್ಲ ಅನ್ನಿಕಲ ಭರತ್ ಪೂಜಾರಿ ಬೈದ ಹೊಸ ವಿಡಿಯೋ ದೊಟ್ಟುಗು. ಸೋಡು ಇನ್ನಿತ ವಿಷಯದಾದ ಫಂಡ. ಓಕೆ, ಸೋಡು ವಿಷಯ ಒಂದು ದುಂಬದ ವಿಡಿಯೋ ಬುರ್ರನ ಮೊಬೈಲ್ ರಿವ್ಯೂ ಮಾತೆ ಗೆದ್ದಿತ್ತೆ, ಎಡಿಟ್ ಮಾಡಿದ್ವಿ. ಸೊ ಅದನ್ನ ಪಾಡ್ಕಂದ. ಸೊ ಪಾಡಿ ನೋಡಿ ವಿಷಯದಾದ ಫಂಡ. ಓಕೆ, ಟೈಟಲ್ ಅಂತ ಗೊತ್ತಾದಿತ್ತು ಅಂಚಲ್ ಗೊತ್ತಾವ. ನನ್ನ ವಿಡಿಯೋ ಫುಲ್ ಲಾಸ್ಟ್ ಕೊಟ್ಟದ್ದು. ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ, ಅಲ್ಲ ಸಜೆಷನ್ ಇರ್ತಾರೆ ಕಮೆಂಟ್ ಮಾಡ್ಲಿ, ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ. असली असली. ಓಕೆ, ಸೊ ಅವೆ ವಿಷಯದಾದ ಫಂಡ, ಎಂಕುಲ್ ಮರಣಿ ಬೆರ್ನಾಡ್ ಪೋಯಿತ್ತ ಡಿಜೆ ಟಾಕ್ಸಿಕ್. ಪೋಯಿನ ಪಂಡ ಇಂಚಿನೆ ಗಮ್ಮತ್ತಿಗೆ ಪೋಯಿನ. ಅರ್ಲ ಪಂದಿತ್ತೆ ರೇಪಲ ಅಲ್ಲ ಅಲ್ಲ ಇವು ಇಂಚಿ ಬತ್ತಂಡ ಬಲೆ. ಸೊ ಮರಣಿ ಇಂಜಿ ಪೋಯಿನಿ ದಾಯ ಪಂಡ ಎಂಕ್ ವ್ಯೂಸ್ ಬೋರ್ಡ್ ಸಬ್ಸ್ಕ್ರೈಬ್. ಓಕೆ, ಸೊ ಪೋನಗ ಪ್ರವೀಣ್ ಅಲ್ಲೇ ತೊಂಬತ್ತೆ ಯಾಂಬೊಕ್ಕ ಇಂಬೆ ಇನ್ನು ವಿಡಿಯೋಗೆ ಪ್ರವೀಣ್ ಆಗೊಂಜಿ ಫ್ರೀ ಶೌಟ್ ಔಟ್. ಆಯನ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ, ಫಾಲೋ ಮಲ್ಪಿ ಮಲ್ಪಿ ದಾಲ ಮಲ್ಪಿ. ಸೊ ಅವೇ ಯಾಂಬೊಕ್ಕ ಇಂಬೆ ಪೋಯ ಪೋಯಿನೆ ಮುಲ್ಪ ಕಿನ್ನಿಗೋಳಿ ಅದು ಅಲ್ಪ ಅದು. 27 hearts beat. Karnad. Karnad, S, ಕಾರ್ನಾಡ್ಗೆ ಪೋರೆ. ಕಾರ್ನಾಡ್ ಅಲ್ಪಂದು ಗೊತ್ತಿದ್ದು. ಎಂಕ್ಲೋರ ಫುಲ್ ಮುಲ್ಕಿಗೆ ಪೋದು ಅಲ್ತಿದ್ದು ಪಿರ ಬತ್ತೆ ಸೀದಾದೆ ಕಾರ್ನಾಡ್ ಪೋಯ. ಪಾಡು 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 ಎಲ್ಲ ಪೊಲೀಸ್. ಅಲ್ಪ ದ್ವಾರದ ಅಲ್ಪ ಅಂತದ್ದು ಕೂಡ ಮೇರೆ ಕಾಲ್ ಮಾಡ್ತಾ. ಹಲೋ, ಯಾವಾಗ ದ್ವಾರದಲ್ಲ ಬತ್ತ? ಆ ಅಂದೆ. ಆ ಅಂದೆ. మన ಮಂಡಗೆರ ಮರ್ದು ಬಾರ್ದಿರಾ ಅಂದು. ಟೆಂಪಲ್ ಒಂದಿಕ್ಕೊಂಡು ಕೆರೆ ಕೆರೆ. ಟೆಂಪಲ್ ಕೆರೆ ತಿಕ್ಕುಂಗೆ ಪೋ ಸ್ವಲ್ಪ. ಕೆರೆಂಡು ಕೆರೆಂಡು. ಹಾಗೆ ಚೂರು ತುಂಬಲೆ ಬಂದ್ಪೆ, ಚೂರು ತುಂಬಲೆ. ಚೂರು ದುಂಪು. ಚೂರು ಅಪ್ಪುಡು. ವಿಷ್ಣುಮೂರ್ತಿ ದೇವಸ್ಥಾನ. ಚೂರು. ತಿರು ಬರ್ರ ತಿರಲ್ಲ ತಿರಲ್ಲ. ಪಿಲ ಚೂರು ಪಿರ ಅವು ಗ್ರೀನ್ ಅಪ್ಪ ಉಂಡದ ಪೇಂಟ್ ಇಲ್ಲಿ ಉಂಡದ ಆಯ್ತಾ? ಅಪ್ಪದಲ್ಲಿ ನೋಡೋಣ ತುಲೆ. ಗ್ರೀನ್ ಪ್ಯಾಂಟ್ ಇಲ್ಲದ. ಅಪ್ಪದಲ್ಲಿ ನೋಡಿದ್ದೆ ತುಲೆ, ಒಂದು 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 ದೊಡ್ಡ ಬಲ್ಲಿ. ಅದು ಅಲ್ಲಿ ಫುಲ್ ಹೋಗ್ತೀನಿ ಅಡಿಗೆ. ಅಲ್ಲೇ ಅಲ್ಲೇ ಒಂದು ಜಾಗ ಒಂದು ಎಲ್ಲಿ ನೀವು ಪಾಲೆ ಬೋಯ್ಜನ. ಬ್ಯಾಂಕ್. ಹಾ, ಓಕೆ. ಮೂಲೆ ಮೂಲೆ. ಓಕೆ, ಬರ್ತಾ. ಅದು ಅಯ್ಯೇ ಗುಣನ ತೆವಣದು ಆಗೊಂಜಿ ಮದ್ಮೆ ಅವಡಿಗೆ. Gilli men, giɗo gilli men, giɗam gilli men, gilli men, gilli men, gilli men, koto Allah ummi. ಏನು ನೀರು ತಾಕಿದ್ ನಾನು ನಾಯಿ. ಏನೇ ಪೂರ ನಡ್ತಾರ ಇಲ್ಲ ಸುತ್ತ ನಾಯಿ. ನೋ ರಾಂಬೋ. ಇನ್ನು ಮತ್ತೇನು ಲಾಕ್ಡೌನ್ ಪಕ್ಕ ನಡ್ತೀರ ಇತ್ತೇನೆ ಇತ್ತೇನೆ ದುಂಬು. ಓಹೋ, ಭಯಂಕರ ಮಾರೆ. ಮೀನ್ ಮಾತ್ರ ತಾಂಕದ ಇಪ್ಪತ್ತು ಪೂರ. ಅದೇ ಕೈ ಮುಗಿದು ಬೋರ್ಡ್. ಬೆಲೆ boss yeah Jain boss. Banker bar ಮೂಲನೆ live ಬರ್ತೀನಿ. ಓ ಟ್ರ್ಯಾಕ್ ಎಡಿಟ್ ಮಾಡಿದೆ. ಬಂಜಾ ತು ಮೇರಿ ರಾಣಿ. ಬಂಜ ತುಂಬ ಇರಲಿ ಏಪ ರಿಲೀಸ್ ಏಪ ಆನಂದ ಎಕ್ಸ್ಪೋರ್ಟ್. ಜೂಡ್. ಅದೇ. ಮತ್ತೆ ವರ್ಕ್ಶಾಪ್ ಮತ್ತೆ. ಬೋತ್ ಬೋತ್ ಕಲ್ದಿನ್ ಪೂರ. ಈ ರಂಗ್ಲಾಂಚಿ ಮನೆ ಬೈತಾರೆ ಬೋಳ. ರೋಸ್. ಅದೇ ಎಷ್ಟು ಜನ ಕಲ್ತಂದುಲ್ಲ ಇರ್ನೊಟ್ಟಿಗಿತ್ತೆ? Currently 4. ಎವೆ ನಾಲ್ಕು ಜನ ಅಂತ ಮಾಸ್ಟ್ ಇತ್ತೆ ಬೇರೆ. ಕಲ್ದು ಐವ ಜನದ್ದು ಮಿತ್ತು. ಓಕೆ, ಐವ ಜನ ಡಿ ಜನ ಸೃಷ್ಟಿ ಕಲ್ತಿ. Father. ಡಿಜೆ. ಕಾರ್ತಿಕ್ ಅಣ್ಣ ನಿಲ್ಲಡು ಕರ್ನಾಟಕ ಅರ್ನ ಸರ್ಬತ್. ಲೆಮನ್ ಸಾಲ್ಟ್ open. ಎಂಕಲ ಸರ್ಬತ್, ಎಂಕಲ ನೀರ್, ಅರ್ನ beer. Hike steel the glass ಪರ್ನಿಯರ್. ಅಂಚಾದೆ ಪಲ್ಲ ಬಂಜಿ ತಿಳ್ತೊಂದು. ಬೇರೆ ಬರ್ಲಿ ಎನ್ನ ಬಂಜಿ ಬೇರೆ. ಬಂಜುಡೆಪ್ಪು ಮಾತ ಅದಕ್ಕೆ ಸಾಕು. ಲಾಗ್ ಮಾಡದ? ಆ? ಆಫ್ ಮಾಡದ ಲಾಗ್ ಬಂದ ಮಾರೆ ನಂಬಿಟ್ರೆ. ಉಪ್ಪು ಉಪ್ಪು ಪಂಡ. ಬೋಡ ಸರ್ಬತ್. Contact DJ toxic, DJ toxic. ನನ್ನ ಬಗ್ಗೆ ದಾಲ ರಡ್ಡ ಅನುಭವದ ಪಾತ್ರ ಪಲ್ಲೆ. ಅನುಭವದ ಕಾಸು ಸ್ಪ್ರೆಡ್ ಕೊಡ್ತೇನೆ. ಅದು ಏನ್ ಬೆಂದು ನೋಡಿ ಮನಸ್ಸು ನಿತ್ತಿನ ಬನ್ನಿ ಜನ ಎಂಚ? ಜನ. ಎಡ್ಡೆ. ಪಂಡ. ದೂರ ರಿಚ್. ಅದೇ ಬೆಸ್ಟ್ ಜನ. ಬೆಸ್ಟ್ ಜನ, ಬೆಸ್ಟ್. ಎವಿ ಆ ಇವ್ರ ಬ್ಲಾಗ್ ತೋಪೇರ್ ಒಂದು ಪುಗಾರ್ ನಿತ್ತೆ. ಏಪಲ್ ದಿಂಚ ಕಲ್ತೊಂದಿಲ್ಲ? 2 ವೀಕ್ಸ್. 2 ವೀಕ್ಸ್. ಓಹೋ, 2 ವೀಕ್ಸ್ ಇಡೀ ಫುಲ್ ಪ್ರೋ ಮಾಲ್ ದಾಕದೇರ್. ಎವಿ ಅಂಚ ಏನು stage name? Stage name ಏನು ದೀತಾರ ಮೇರೆ? ಡಿಜೆ ಟಾಕ್ಸಿಕ್ ದೀತಾರ ಅಂಚಿರ್ನ? ನಾ ಡಿಜೆ ಪ್ರಾಕ್ಸ್. ಪ್ರಾಕ್ಸ್ ಎವೆ. ಏನಂತೀನಿ? ರಿಪ್ ಆತನ್ ರಿಪ್. ಎವೆ ದಾದಂತಿನ. ಎಲ್ಲ ಬಂಜಿ ಬರಚ್ ಬರ್ರೆ. ಅವೇ ಆಯ್ತು ಎಫೆಕ್ಟ್ ಆತ. Nobody, nobody does it better. ನಿಟ್ಟನೆ ಮಿನಿ ಮಾತ ನಿಟ್ಟದ ಕುಲಿಲ್ಲ ಅದೇ ಮೇರಪ್ಪನ ರೇಷನ್ ಕಾರ್ಡ್ ಬಿದೆ. ಯಾವತ್ತು ಬಿಟ್ಟು ಬಂದು ಅಲ್ಲಿ ಈರೆ ಮಿತ್ತು ಜಾರ್ ಇರ್ ಪೋಯ್ಪೇಟೆಗೆ ಮೂಲ ಕರೆಂಟ್ ಹೋಯ್ತೀನಿ. هلا اجا الزعيم العظيم. ಸ್ಮ್ಯಾಶ್. ನಮಸ್ತೆ. ಎ ಡಿ ಎಫ್ ಟಿ ಮೂಜಿ ವರ್ಷ ಕಂಪ್ಲೀಟ್ ಮಾಡಿದರೆ ಅತ್ತ ನಾಲ್ಕು ವರ್ಷ ಇದ್ದಿಂದ ಒಂಜಿ 2 ವರ್ಷ ಕೆಲವು ವರ್ಷ ಅದೇ ರೆಡಿ ಆತ ಮುಜಿಲ. ಬ್ರೋ, ಎಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡು ಬ್ರೋ. ಅದೇ ಕ್ಯಾನ್ಸರ್ ತಿರ್ಗವನ ತಿರ್ಗ ಬರ ಕೊರಿಯರು ನನಪೋದು ಪೂರ ಎಕ್ಸ್ಪ್ಲೇನ್ ಮಲ್ಪೊಡಿಲ್ಲ. ಸರಿ, ಬಾಯ್ ಬಾಯ್ ಆಂಟಿ, ಬರ್ಪ. ಅದೇ ಸರಿ, ಬರ್ಪ. ಬಾಯ್. ಬೊಕ್ಕ ಒಂಜಿ ಏತ್ ಏತ 3 ಗಂಟೆಗೆ ದಾನ್ನ ಪಿದಾಡಿಯ ಪಿದಾದ ಅಲ್ಪ ಒಂಜಿ ಮುಲ್ಕಿಡ್ ಒಂಜಿ ಕಡೆ ಕೋರು ರೊಟ್ಟಿ ತಿಂದ ಸಖತ್ ಇತ್ತು. ಕಲ್ತು ಸೀದಾ ಶಶಿ ಇತ್ಲು ಪೋಯಿನಿ. ಮೂಲೆ ನೆಕ್ಲೆ ಅಂದ ಯಾರು ಮಲ್. ಓ ನಿನ್ನನಾ? ಎನ್ನತ್ತೆ. I me dealing with the stress, I'm me dealing with the pain. Getting trying, trying to find a way. Cause I just wanna be alive. Cause I don't think that I just wanna go and die today. Man, I used to think to myself, yeah, why am I this way? Then I found out that I am a champion. Now I'm rising up in this life. Okay, so dude, ನಮ್ಮ ಆಯ್ತ ಶಶಿತ್ಲುಗ್ ಬೈದ ಕಿಂಜ ಮಟ್ಟದ ಫೋಟೋಶೂಟ್ ಮಲ್ಪಾರೆ. That body's a blessing, girl. I ain't tryna pressure her, but she college uniform ಪಾಡೊಂದು show ಮಲ್ತೊಂದುಲ್ಲೆ. ಜಾಸ್ತಿ ವಿಡಿಯೋ ಗೆಪ್ಪರ ಆಯ್ತು ಮರ ಮೊಬೈಲ್ the battery down. So ಆತೆ ಅನಿ ಒಂದಿನ ಫುಲ್ ದನ್ನ ಗಮ್ಮದ ಆತನು ಹೆಂಗ ಫುಲ್ ಜಾಲಿ ಆತನ ದೊಡ್ಡ ಬೊಕ್ಕ. ಓಕೆ, ಅಲ್ಲಿ ಡಿ ಜೆ ಸ್ನ್ಯಾಸಿ ಸ್ನ್ಯಾಸ್ಟಿ ಅರ್ನ ಅವು ಅಟಲ್ ವಿಚಲ ಶೂರದ ಡಿ ಜೆ ಸಾಂಗ್ ಬರೋದು. ಅದೇ ನಂದು ಅಫಿಷಿಯಲ್ ಆದ ಅಖಿಲ ಚಾನಲ್ ಬಿಡ್ತದೆ. ಬತ್ತಾಯಿ ಬೊಕ್ಕ ತೂಲೆ. ಬೊಕ್ಕ ಏರೆಗ್ಲ ಡಿ ಜೆ ಕಲ್ಪರ್ ಇಂಟ್ರೆಸ್ಟ್ ಇತ್ತಂದ ಬೇರೆ ಕಾಂಟ್ಯಾಕ್ಟ್ ಮಲ್ಪಿ. ಡಿ ಜೆ ಟಾಕ್ಸಿಕ್ ಅರ್ನ ಫುಲ್ ಒಂದು ಇನ್ಸ್ಟಾ ಐಡಿ ಕಾಂಟ್ಯಾಕ್ಟ್ ಯಾನ್ ಡಿಸ್ಕ್ರಿಪ್ಷನ್ ಪಾಡುವೆ. ಸೊ ದುಡ್ಡು ಇನ್ನಿತ ವಿಡಿಯೋ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ, ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ವಿಡಿಯೋ ಇಷ್ಟ ಲೈಕ್ ಮಾಡ್ತಿದ್ದೆ, ಸಜೆಷನ್ ಕಮೆಂಟ್ ಮಾಡ್ಲಿ. हम अच्छी तरह जानते हैं, तुम लोग कभी नहीं सुधर सकते हो। अरे, जब हम नहीं सुधर सके तो तुम क्या सुधरोगे? आई! आज के लिए इतना काफी है। अब तुम लोग जा सकते हो। चलो।